ಬಲ್ಲೆ ನಮ್ಮ ಅಕ್ವೇರಿಯಂ ಟೂವರೆಗೆ ಪೋಯಿ ಅಕ್ವೇರಿಯಮ್ದ ಟೂವರೆಗೆ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡು ಪಂದ್ ತೂಕ. ಆ್ಯಕ್ಚುಲಿ ಆಂಡ ಅಕ್ವೇರಿಯಮ್ಗೆ ಇಸ್ರೇಲ್ ಆನ್ ಸುಮಾರು ಸರಿ ಪೋತೆ ಏನು ಇನ್ಸ್ಟಾಗ್ರಾಮಲ್ಲಿ ಒಂಜಿ ಎರಡು ಮೂಜಿ ಫೋಟೋ ಅಪ್ಲೋಡ್ ಆತುಂಡು. ಪಂಡ ಇಂಚ ಪಾತು ದುಂಬು ಮಸ್ತ್ ಶೋಕ್ ಇತ್ತಲ್ಲ ಅಕ್ವೇರಿಯಂ ತೂವರೆಗೆ. ಬಲೆ ಮುಲ್ಪದ ಅಕ್ವೇರಿಯಂ ಎಂಚ ಉಂಡು ಪಂದ್ ತೂಕ. ಎಂಕುಲಿತ್ತೆ ಬತ್ತ ಅಕ್ವೇರಿಯಮ್ಗಳು ಜೋಕುಲು ಟಿಕೆಟ್ ಮಲ್ತೊಂದುಲ್ಲೆರ್. ರೀಸನೇಬಲ್ ಪ್ರೈಸ್ ಉಂಡು, ದಾಲ ಪ್ರೈಸ್ ಆತಿಜ್ಜಿ. ಚಿಲ್ಡ್ರನ್ಸ್ಗೆ 20 ಬೊಕ ಅಡಲ್ಟ್ಸ್ಗೆ 30 ಬಲೆ ಪೋಯಿ. ಕಟ್ ಮಾಡಿದ್ದು ನಾನು ಹೇಳ್ತಿದ್ದೆ ಅಲ್ವ ಚಂದದಲ್ಲಿ ಸ್ಕ್ಯಾನ್ ಮಾಡಿ ಹೇಳಬೇಕು. ಒಂದು ಆ್ಯಕ್ಚುಲಿ ಮೀನು ಉಂಡಾತೆ ಮಸ್ತ್ ಎಲ್ಯ ಮೀನು ಅವು ಒಂದು ಗ್ಲಾಸ್ ಇಡು ನಮಕ್ ಮಲ್ಲ ಮೀನು ತೋಜುನು ಅಥವಾ ವಿಷಯ ಒಂದುಂಡತೆ ಒಂದು ಆ್ಯಕ್ಚುಲಿ ಮೀನು ತೊಲೆ ಮೀನು ಈತ ಮಲ್ಲ ತೋಜುನು ಲಕ್ಕ ಮಾಡ್ಸು ತುಲೆ ಈತ ಮಲ್ಲ ಮೀನು ತೋಜುನು ನಿಕುಲೆ ಎಲ್ಲ ಮಂಡ್ಯ ಆಗೋದು ಒಂದಿಪ್ಪು ಈತೆ ಮಲ್ಲ ಮೀನು ಅಂಚಿನ ಗ್ಲಾಸ್ ಒಂದು ಕ್ಲೀನ್ ಗೊತ್ತಾಗ್ತದೆ. ಇದೇ ನಿಮಿಷ ಮೂರಡತೆ ಮುಟ್ಟ ಹೋಗಿ ಈಚೆ ಕೊಡುಂಡ ಮುಟ್ಟ ಹೋಗುವುದಿಂದ ಆಯ್ತು ಉಳ್ಳಾದ ಪೂರ ಮ್ಯಾಕ್ಸಿಮಮ್ ಏಟ್ ಮಾಡೋಲ್ಲ ಅದೇ ತೋರಿಸಿದ್ದಾರೆ ಇಂಚೆ ಬಿಡೋದು ಯಾವ ಗೊತ್ತಾಗ್ತಿ ಒಂಜೊಂಜೆ ತೋಜವರೆ ಕಷ್ಟ ಆಪುಂಡು ತುಲೇತು ಶೋಕ್ ಉಂಡು ಪಂಡ ಮುಲ್ಪನ ಇಪ್ಪಗ ಪಂದ ಒಂದುಂಡು ಎಂಚಿನಾನೆ ನೆಕ್ಸ್ಟ್ ಎಂಕೊಂಜಿ ಮಾತ ಕಿನ್ನೆ ಅಕ್ವೇರಿಯಂ ಎನ್ನ ಇಲ್ಲಗ್ದಿ ಉಂಡು ವಿಶು ಎಂಚಿನನೆ ಅವಡು ಎಂಕ್ ನೆಕ್ಸ್ಟ್ ಒಂಜಿ ಎಲ್ಲೇ ಅಕ್ವೇರಿಯಂ ಕಂಡ್ರು ಅವು ಯಾನು ಮಾತ್ರ ಈಗ ತಿಂಡ್ರೆ ಪಾಡು. ಓ ಮಲ್ಲ ಮೀನು ತೋಚುಂಟು. ಆತು ಮಲ್ಲ ಮಲ್ಲ ಮೀನು ಇಜ್ಜಿ ಅಕ್ವೇರಿಯಂ ಪಂಡ ಒಂದು ಪೂರ ಎಂಚಿನ ಖಾಲಿ ಉಂಡ ಗೋಡೆ ಉಂಡೆಟ್ಟು ಪೂರ ಗೋಡೆಡು ಪೂರ ಇಪ್ಪುಂಡು. ಇಸ್ರೇಲ್ದ ಅಕ್ವೇರಿಯಂ ತೂಂಡ ಆಶ್ಚರ್ಯ ಅವನಿ ಕಡೆಗೆ ಅಲ್ಪ ಪೋನಾಗ ಒಂಜಿಲ ಗೋಡೆ ಕಪ್ಪುದ ಪುರ ಇಪ್ಪುಜಿ ಫುಲ್ ಗ್ಲಾಸ್ ಇಪ್ಪುದು. ಸೊ ಅಂಚ ಮಸ್ತ್ ಎಡ್ಡೆ ಇತ್ತುಂಡು ಅವಳೆ ಅಂತೂನಾಗ. ಬಟ್ ಮೂಲು ಓಕೆ ಅಲ್ಪ ಪಿಕ್ಚರ್ಸ್ ಪೂರ ಪಾಡ್ದೆ ರೇಯ್ನ ಉಂಡು ಪೂರ ಪಂದ್ ಅತ್ತೊಂಜಿದಲ ಮಲಮಲ್ಲ ಅಕ್ವೇರಿಯಂ ಇಜ್ಜಿ. ಹೋಗಲ್ಲ ಅಕ್ವೇರಿಯಮ್ದು ರೀಸನೇಬಲ್ ಪ್ರೈಸ್ ಇತ್ತು. ಬಟ್ ಅಕ್ವೇರಿಯಮ್ದಲ್ಲಿ ಆತಂದು ಕಾಸ್ಟ್ ಅಂತ ಇಚ್ಚಿ ಅಲ್ಪ ದೂರ ನಮ್ಮ 50-80 ಇಂಚಿದ ಟಿ ವಿ ದೀತಿರ ಖಾತೆ ಇಟ್ಕೊಂಡು ಗೋಡೆಲ್ಲ ಹಿಡ್ಪುರ ಐದು ಪುರ ದಾಳ ಇಚ್ಚಿ ಚಿಕ್ಕಿ ಬಾಬಿ ನಮಸ್ಕಾರ. ಯಾಮಿಕಲ್ಲ ರೋಹಿಣಿ ಸ್ಟಾರ್ ದಾದೆ ಗೊತ್ತುಂಡ ಇತ್ತೆ ಮಧ್ಯಾಹ್ನ ಅಂಡ್ ಬಂಜಿದ ಪುರಿ ಪೂರ ಚರ ಪನೊಂದುಂಡು ಬಂಜಿಗೆ ದಾಲ ತಿಂತುಜ ಮೂಲೊಂಜಿ ಪುಲಿತ ಮರ ಉಂಡು ಶೋಕುದ. ಈ ಪುಲಿತ ಮರ ತಾಡೀಟ್ ನಮ್ಮ ಇತ್ತೆ ಅಟ್ಟಿಲ್ ರೆಡಿ ಒಂದುಂಡು ಪೂರ ಹೊರ ಕಂತು ದಿಯ ಎಂಕಲ್
ನಾನೈತೆ ಗ್ಯಾಸ್ ಪತ್ತದು ಮುಲ್ಪ ಎಂಕಲು ಚೂರು ಅಕ್ಕಿದ ಚಿತ್ರಾನ್ನ ಮಲ್ಪಂದ ಅರಿತ ಚಿತ್ರಾನ್ನ ಮಲ್ಪಗ ಬಂದು ಮುಲ್ಪ ಕೋಡೆಲ್ಲ ತಿಂದ ದಾಲ ಪ್ರಯೋಜನ ಇದ್ದು ಕೋಡೆ ಒಂಜಿ ಪೂರ್ತಿ ಎಂಕಲೆ ದೋಸೆ ಮಲ್ದಿತ್ತ ಮಧ್ಯಾಹ್ನ ದಾಲ್ ತಿಂಪುಜ ಬೈಯಾಗ ಎಂಕಲು ತಿನ್ಯ ಆತೊಂದರ ಟೇಸ್ಟ್ ಬಿಸಿ ದಾಲ ಇತ್ತಿದ್ದು ಸೊ ಇತ್ತ ಎಂಕಲು ಮುಲ್ಪ ಚಿತ್ರಾನ್ನ ಮಲ್ತು ತಿನ್ಪ ಎಬ್ಬ ಮುಲ್ಪಂಜಿ ವೆದರ್ ಒಂಜಿ ಏತು ಕೊರ್ಲು ಶಿ ಈ ವೆದರ್ ಉಂಡತಿ ಮೂಲ್ ಜೆತ್ತುಂಡ ಗಟ್ಟಿ ನಿದ್ರೆ ಬರು ಮಕ್ಕಳೊಂದು ಎಂಚಿನ ಪುಲಿತ ಮರ ರೋಡ್ ಸೈಡ್ ನಡ್ತೇರು ಬಂದ ದಾಲೊಂದು 2 ಕಿಲೋಮೀಟ್ರ್ ಬರ್ತಾರೆ 2 ಕಿಲೋಮೀಟ್ರ್ ನಮ್ಮಕಲ್ಲ ಪುಲಿತ ಮರ ಆ ಸೈಡ್ಲ ಇಂಚಡ ಈಚ ಪುಲಿತ ಮರ ಇತ್ತುಂಡು ಸೊ ಎಂಕಲ್ತೆ ತಮಿಳ್ನಾಡು ಇಲ್ಲ ಇಲ್ಲಿ ತಮಿಳ್ನಾಡಿಗೆ ಪೂರ ಮಾತನಾಳ ಇಂಚಿನ ಮನೆ ಎಕ್ಕರೆ ತೋಟ ನಮ್ಮನೆಕ್ಕ ಒಂಜಿರಡ್ಡು ತಾರೆ ಮಕ್ಕಳ ಸಾವಿರ ಅವೇ ನಮ್ಮಂಚಿ ಮುಲ್ಪಡ್ದು ತಮಿಳ್ನಾಡು ನಮ್ಮಕ್ಕೆ ಗೊಂಡ ತಾರಾಯಿ ಪೂರ ಬರ್ಪಿನ ಅವೇ ಫೇಮಸ್ ಒಲ್ಪ ಪೋಂಡಲ ಲೆಫ್ಟ್ ಸೈಡ್ ರೈಟ್ ಸೈಡ್ ಪೂರ ತಾರೇನೆ ಅಕಲ್ನ ಐಡ್ಬೊಕ ರೋಡ್ ಸೈಡ್ ರೋಡ್ದ ಬರೀಟ್ ಉಂಡತಿ ಪೂರ ಅಕಲ್ನ ಉಂಡೆ ಎಂಚಿನ ಪುಲಿತ ಮರನೆ ಪುಲಿ ಒಲ್ಲ ಮೂಲು ಅಂತ ಕಮ್ಮಿ ತಿಕ್ಕುಂಡ ಬಂದು ಓಕೆ ನಮ್ಮ ವನಸ್ ಮಲ್ದು ಬೊಕ್ಕ ಅನ್ನಿಕಲ್ದ ಪಾತೆರ್ಪೆ ಎಂಕುಲು ಕುಕ್ಕುದ ಚಿತ್ರಾನ್ನ ಮಲ್ತೊಂದುಲ್ಲ ಸೊ ಕುಕ್ಕುನ್ ತುರಿಯೊಂದುಲ್ಲ ನುಪ್ಪುಡ 2 ವಿಸಿಲ್ ಪೋದಾಂಡು ನಾನು 1 ವಿಸಿಲ್ ಪೊಂಡ ನುಪ್ಪು ರೆಡಿ ಹಾಕೊಂಡು ಮಾತೆರ್ಲ ವನಸ್ಸಿಗೆ ಬಲ್ಲೆ ಎಂಕಲ್ ನೋಡ್ತಗು ತಮಿಳ್ನಾಡುಗ ಅತ್ತೆ ಒಂದು ಅಮಸರಡು ಮಲ್ದಿನ ಟೇಸ್ಟ್ ಜಾಸ್ತಿ ಇಪ್ಪುಂಡು ಐಸು ಅಮಸರಡು ಮಲ್ದಿನ ಟೇಸ್ಟ್ ಜಾಸ್ತಿ ಇಪ್ಪುಂಡು ಮಾತೆರ್ಲ ನಮ್ಮನೆ ಒಂದು ಪೋಂದುಲ್ಲೆರಾ ಓಕೆ ನೋ ಪ್ರಾಬ್ಲಮ್ ಪೋಡ್ ಎಂಕಲ್ನ ಬಂಜಿಗೆ ಮಲ್ ತಿಂತೀನಿ ಅತೆ ನಮ್ಮ ಬೇತೆಕಲ್ನ ಬಂಜಿ ತಂದೆತ್ತು ತಿನ್ಪುಜ ನಮ್ಮ ಹೊಟ್ಟೆಗೆ ನಮಗೆ ಎಂಚಿನ ಕಂಫರ್ಟೇಬಲ್ ಅಪ್ಪುಂಡು ಅವೇನು ನಮ್ಮ ಮಲ್ತು ತಿನ್ನೊಂದಿಲ್ಲ ಒಲ್ಪಲ ನಮ್ಮ ಗಲೀಜು ಪೂರ ಮಲ್ತು ದೀಪುಜ ಸೊ ಓಕೆ ನಡಪುಂಡು ಇಂಚೆನೆ ಕೋಡೆದ ದಿನ ಅಂಚ ಪೋಂಡು ಇನಿತ ದಿನ ಇಂಚ ಪೋಂದುಂಡು ವಿಡಿಯೋ ತೊಗೊಂದಿಪ್ಪುಲೆ ಅಲ್ಲಿ ಒಳಗಡೆ ಚಾರ್ಜಿಗೆ ಹಾಕಿದ್ದೇನೆ ಮರತ್ತು ಬಚಿಕ್ರೇನಾ ಸ್ಪೂನ್ ಬೇಕಾ ಪ್ಲಾಸ್ಟಿಕ್ ಸ್ಪೂನ್ ತಂದಿದ್ದೇನೆ ಕೈ ತೊಳಿಲಿಕ್ಕೆ ಸುಮ್ಮನೆ ಅದಕ್ಕೆ ಪುನಃ ಕೈ ತೊಳಿಬೇಕಲ್ಲ ಎಂಕಲ್ನ ವನಸ್ ಮಾವಿನಕಾಯಿ ಚಿತ್ರಾನ್ನ ರೆಡಿ ಆಂಡ್ ಕುಕ್ಕುದ ಚಿತ್ರಾನ್ನ ಸೊ ಎಂಕಲ್ ಕಾರಡು ಕುಲ್ಲುದಿತ್ತೆ ತಿನ್ಪ ನಿಕಲ್ನ ಮಾತೆರ್ಲ ಟೇಸ್ಟ್ ಎಂಚ ಉಂಟು ಪನ್ಲೆ ಅವ ತಿಂದು ತೂಯರಾತ ಅಕ್ವೇರಿಯಂ ಎಂಚ ಇತ್ತುಂಡು ರೋಪ್ ವೇ ಎಂಚ ಇತ್ತುಂಡು ಪಾರ್ಕ್ ಎಂಚ ಇತ್ತುಂಡು ಫ್ಲವರ್ಸ್ ಅವು ಒಂದು ಪೂರ ತೋಜ ಎಂಕಲ್ ಮುಲ್ತ ಬಟ್ ಒಂತೆ ಕವರ್ ಮಲ್ತ ಮಸ್ತ್ ಕವರ್ ಮಲ್ಪರೆ ಪೋಂಡ ನಮಕ್ ಬೇತೆ ಪೂರ ಕವರ್ ಮಲ್ಪರೆ ಟೈಮ್ ಯಾವುಜಿ ಸೊ ದಿನಲ ಕಮ್ಮಿ ಉಂಡು ದೈಗ ಪಂಡಿಂದಾಂಡ ಮದ್ಮೆ ಅದು ಒಂತೆ ದಿನ ಕರಿಂಡು ಮಾತ್ರ ನನ್ನ ಪೋಪಿನಡೆ ಪೂರ ಕಲೆ ವನಸ್ ಗಡೆ ಇಡಿ ಪೂರ ಪೋರ್ಲೆಪ್ಪುಂಡು ಸೊ ಎಂಕಲ್ ನಾನೊಂಜಿ 2-3 ದಿನ ಇಂಚಿಡೆ ಇಪ್ಪು ಎಂಕಲ್ ಇಂಚಿಡು ಪಂಡ ಇಂಚತ್ ಎಂಕಲ್ ಮುನ್ನಾರ್ ಪನ್ಪಿನ ಒಂದೆಕ್ ಪೋಂದುಲ್ಲ ಸೊ ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವಿಡಿಯೋಗ್ಲ ವೆಯ್ಟ್ ಮಲ್ತೊಂದು ಇಪ್ಪುಲೆ ಓಕೆ.